ಯಾರಲ್ಲಿ ವಿಸಿಲ್ ಹಾಕುದು? ಯಾರಲ್ಲಿ ಯಾರು ವಿಸಿಲ್ ಹಾಕುದಲ್ಲಿ? ಬನ್ಸು ತಿಂದು ಸೀದೋಗ್ಬೇಕು. ಬನ್ಸು ತಿಂದು ಸೀದೋಗ್ಬೇಕಾಯ್ತಾ? ಅತ್ತೆ, ಆ ಎಂಜಿನ ಅವಸ್ಥೆ ಎಂಚಿನ? ಏರ್ನ? ಇತ್ತ ನಮ್ಮ ನಮ್ಮ ಬೀಲ್ಲತ್ತ ದೋಸ್ತಿ ಏತ್ ಪೊಣ್ಣು ತೂಯಿನಿ ಮಾರ ಸೈತು ಬೋತ್ನೆ. ಒಂಜಿ ಕಡೆಟ್ಲಾಗ ಪೊಣ್ಣು ಸಟ್ಟಾರಜ್ಜಿಯ ಮರಲಾಗಿ ಪೂರ ಕಡೆಟ್ ಬರ್ಪಣಿಯ ಪೊಂಡು ತೋರ, ಪೊಣ್ಣು ಸಪರ, ಪೊಣ್ಣು ಕಪ್ಪು ಸೈತು ಬೋತ. ಹೆಂಗ್ ಬೇಜಾರಾದ ಪೊಣ್ಣು ಗೊತ್ತು ಐಕ್ಯಾನ್ ಹಿಂಗ ಅಂದ್ರೆ ಗೊತ್ತು. ಕಾಲ್ ಮಲ್ತು ಬನ್ನಿ ಎಡ್ಡೊಂಜಿ ಪೊಣ್ಣು ಲಾಲು ತುಯರ ಬಲ ಐಕ್ಯಾನಿಂದ ಬಂತೀನಿ ಆಗ ಪು ನಮ್ಮ ಮ್ಯಾಗ. ಐಕಿತೆ ನಂಗೆ ಕಾಂಡ್ರೆ ಲಕ್ಕದ ಏಸ ಆಡ್ರೆ ಅಂತೀನಿ. ಮೋನಾಗ ಏಸಾಡ್ರ ಅಂತ ಐಕಿ. ಮೋನಾಗ ಏಸ ಪಾಡ್ದೆ ಮಾರೆ. ಒಟ್ಟಾಸೆ ಪೊನ್ನಲಕ ತೋಜಿನಾಡತ. ಪೊಣ್ಣಲಕ ತೋಜಿನ ತಾಯಿ ಗೊತ್ತಾರ ಬಲ್ಲಿ ಪೊಣ್ಣು ತೀರ ಬರ್ಪಣ. ದಾಲಾಬ್ಜಿ, ಪೊನ್ನಲಕ ಏಸ ಪಾಡ್ಪದೆ ಅಂದೀತೆ. ವಿಷಯ ಪಂಡ ಮೀಸೆ ದೆಪ್ಪರೆ ಕೇಣ್ತಿಯ. ಹಿಂಗ. ಐಕ್ಯಾನ್ ಮಂಡೆ ಪತಿನ ಕಲ್ಲು ಗುರ್ದಿನಿ. ಮಂಡೆ ಪತ್ತ ದೂರ್ತಾರೆ ಎಂಚಿನ ಮುಗುರ್ದ ಪಗಾಡ್ಸ. ಆಯ್ ಪೊನ್ನಲಕ ತೋಜಿನಾಡತ. ತೋಜಿನತ? ಆಯ್ ತೋಜಿ ರೆಡಿ ಇಲ್ಲೇ ಪೊನ್ನಲಕ. ಎಂಕ್ ಮಲ್ಲ ಟೆನ್ಷನ್ ಆಯನತ್ತು. ಬೊಕ? ಆಯ್ ಒಲ್ಲ ಅಬತರ ಕಟ್ಟಿದ ದಾಲ ಪ್ರಾಬ್ಲಮ್ ಅಂಡ ಗೊತ್ತಾಪನ ಅಂದ್ ಬೋಡಿ ಗಾತಿ. ಪೂರ ಮ್ಯಾನೇಜ್ ಮಲ್ಪರೆ ಬಂತೆ. ಬಂತದ? ಪೂರ ಬಂತೆ. ಲೆಪ್ಗೆ ಪೋಗೆ. ಲೆಪ್ಪು ಈ ಲೆಪ್ಪು ಪೋ ಯಾಲ್ ಎತ್ತರ ಮೂಲ ಒಲ ಆಯ್ ಬಣ್ಣ ಗೊತ್ತಾನ ಮೀನು ಸಾಯ್ತು ಹೋತ್ನ. ಮೋನ, ಓ ಮೋನ. ನೀ ಎಂಚಿನ ಮೋನಿಕನ ನು ಮಾನಸಿಕ ಓಡೆ ಬೈತೀನಿ ಕೋರ್ದಾಟೊಂಡ ಪೂರ ಉಂತದರಮ್ಮ ಈ ಓಡೆ. ಸಾಮ್ಯನ ತಿತ್ತು ಆಡಿಯವ. ಸಾಮಿನ ತಿರ್ತು ಪಾಡಿಯಾ ಅಲ್ಲ ಅಲ್ಲ ಆಡ ಪೊನ್ಯಾಸ ಒಂದು ಪಂತ ಜನನ ಸಾಯ್ತು ಅವಿಂಚಿನ ಎಂಚಿನ. ಏ ಪೆಟ್ಟು ದೀಪೆ ಮಾರಿಲ್ಲ ಏನನ್ನು ಮೀಸ ಈಸಾದು ಎಲ್ಲ பொண்ணுக்கு யார போறேன்? பொண்ணு ஒரு பேர் எனக்கு மரலா. ಅಂದು ಮಾರಿತ್ತ ಪೊಣ್ಣು ಕೊಡ್ಪೆ ನಾಯಿ ಬಣ್ಣಗ ದಾದಾಲ್ಪ ಇತ್ತ ಬಕ್ಕ. ಯಾನ್ ಮ್ಯಾನೇಜ್ ಮಲ್ತನಾನತ. ಪೊಣ್ಣಲಕ ಮಲ್ಪೊಲಿಯಾ? பொண்ணலக்க மண் ಆಯ್ತ ಮಾತ ಕೊಡಿ ಕೂದು ಪೊಣ್ಣು ಮಂಗಿ ಅಲ್ಪೇತ. ಅಂದು. ಆನತ. ಆತೇತ. ಈ ಮಂಗೆ ಮಲ್ತನ. ಯಾ ಮಂಗೆ ಮಲ್ತನಾನತ ಮರ್ಲಾ. ಆಡ ಡ್ರೆಸ್ ಕಂಡ ಬಂತೀನಿ ಆಡ ಮರ್ಲಾಡ. ಹಾಯ್ ಬಿಡ್ತು ಬೈತಾನ. ಪೂರ್ತಿ ಬೈತದ ಯಾನವ್ಲು ಬೇತಕಂಡ ಕೇನ್ನಿ ಎಕಡದ ಮೂಲು ಮುಕುಲ್ದ ಪೌರಾಣಿಕ ದಗಲ್ಡ ಪೌರಾಣಿಕ ದಗಳ ಲಂಗಂದು ಎಂಗ ಆಪುಂಡ ಮೂತುಲಂದ. ಪೂರ ತೋಜವಿ ನರಕದೈ. ಆಜಿ ಪಿನ್ನಿ. ಆಜಿ ಪಿನ್ನಿ ಬಕ ಎನ್ನ ಸೊಂಟ ಬರಪುಜಿ ಬಕ ಮೆಸ್ಕಂ ದಕಲ್ಡ ಒಯ್ತು ಕಟ್ಟಾಯಿನಿ ಅಂದ್ರು. ಎಂಕಿನ ಸರಿಗೆ ವೈರ್ ಕಟ್ಟದಿಲ್ಲ ಮಾರ. ಮೂಲ್ಸುಲಂದ ನೀ ಟೋಪನ್ ಏರ್ನ. ಯಾರು ನಾವು? ಅವ ಈ ಕಡೆ ರಕ್ಕ ಸೇರಿಬಾರ್ದು ದಕಲ್ಲ ಮಾರ ಬಕ ಎಂಡ ಉಂಡು ಆಡ ಕನೇರ ಬಂದಿದ್ದ ಮಾರಿದ. ಅವು ಕುದ್ದಿ ಆತಿನ ಕನತಿನ. ಮಾರ್ಲ ಯಾನ್ ಕೇಂಡ ರಕ್ಕ ಸೇರಡ ನುದಾನ ಇಂಚ ಕುಜಲ್ ಆರು ಎಕಡೆ ಬೈಯಡ್ ನೆಕ್ ಬೋದು ಬತ್ತಿನಿಗೆ ಸ್ಟ್ರೈಟಿಂಗ್ ಮಲ್ಪಾರೆ. ರಕ್ಕಸೆಲ್ಲ? ಹಾ. ಹೆಂಚಿನ ರಕ್ಕಸೆ? ಇಡೆ ಬೈದಿನ ತಕಲು. ಅಂದ? ಹಾ, ಊರುಗು. ಹೆಂಚಿನ. ನಾ ಎಂಕ್ ನೆನ್ನ ಧೈರ್ಯ ನಮ್ಮ ಎಂಗ್ ನೆತ್ತ ಪಿನ್ನದ ಧೈರ್ಯ ಜಯ ಪರಾಟುನು. ಹೆಂಚಿನ. ನೀಕೊಂದು ಸೌತ ಪಿನ್ನು ಕೊಡ್ತಾ. ಸೌತ ಪಿನ್ನ ಕೆಬಿಕ್ ಮಾಡು ಮರ್ಲ. ಸೌತ ಪಿನ್ನು ಮೂಕುದಟ್ಟೆ ಪಾರ್ತಲ್ಲ. ಮಾರ್ಲೆಲ್ಲಕ ಆರು ಯಾನಂದ ಮುಳ್ತುಲಂದ ಎಕಡ ಆರು ನಮ್ಮ ಕಿರಣ ಕೊಲ್ಯದ. ಅಂದು. ಆರು ಇಂಚ ನಮಸ್ಕಾರ ಮಲ್ತೀನಿ ಮಾರ ಯಾಂಚ ಕೈ ತೆರ್ತೀನಿ ಪಿನ್ನು ರಾಟದ ಲಂಗ ತಿರ್ತು ಒಂಜಿ ಬಾಲೆ ಬಣ್ಣದುಂಡು ಆಂಟಿ ಆಂಟಿ ನಿಮ್ಮ ಲಂಗ ಬಿದ್ದಿದೆ ಮಾರ್ಲ ಚೆಕ್ ಒವ್ವಾಂಡ ಪೊಣ್ಣು ಹಿಂಗ ಅರ್ಧ ಅಂಟೆ ಅಪ್ಜಿ ನಿಕುಲು ಎಂಚ ಪಾಡುವರಿ. ಪಾಡಂದೆ ಅಪ್ಪಲೆ. ಪಾಡ ಮರ್ಲ ನೆತ್ತ ಉಳ್ ದವಾ ಪುಂದಾನೆ ದವಾ ಪುಂದಾನೆ. ನೆತ್ತ ಉಲಾಯ್ ಕುಡೊಂಜುಂಡಲ್ಲ. ಈವಡೆ ರೇಷನ್ ಬೈದಿನ. ನೆಟ್ ಒಂಜಿ ಅಡ್ಡೆ. ಎಂಜಿನ? ನೆಟ್ ಅರಿ ಕಣ್ಣಾರಪ್ಪ ನೆಟ್ ಗೋಧಿ ಕಣ್ಣಾರಪ್ಪ ಮರ್ಲ. ಎಂಚಿನ ಮಾರ ಮರ್ಯಾದೆ ಒಯ್ಪು ಬಂದು ಇಂಬೆ ಎಂಚಿನ ಇಂಚಪುರ ಉಂತುನ ಗೊತ್ತಾಪನಿತ. ಯಾರು? ನಿಕ್ಕ ಸಂಜೆ ಪೊಣ್ಣಸ ಪಾಡ್ರೆ ನಿಕ್ಕ ಪೂರ ಇಚ್ಚಾರ ತರೆಟ್ಟು ಪೂರ ಕುಜಾಳು ಅರ್ಲ ಬೊಕ್ಕಡ ಪೂರ ಕಾಸು ಮಲ್ಪ ನಿಕ್ಕ ಸಂಜೆ ಪಾಡ್ರೆ ಸಾಯ್ತು ಗೊತ್ತ ಬೆಚ್ಚಾಪುನ ಹೆಂಗ ಅಂತುನಗ ನಿಕ್ಕ ತಾರೆ ನಿಕ್ಕ ಮಂಡೆ വെച്ചിട്ട് ಜಾಯ್ ತೂಲ ಬಾ. ತಿರ್ತು ಮಾಡಿ ಅಂಬೆ ಕೋರ್ದಾಟ ಆತಿಲ್ಲಕ. ತಿರ್ತು ಬಾರಲಿಜ್ಜಿ ಮರ್ಲ ಒಂಜಿ ದಮ್ಮು ದೆತ್ತನ ಮೂರು ಪಿನ್ನು ರಂಗ ತಿರ್ತು ಊರುತ್ತೆ ಎಂಕ್ ಎನ್ನ ಧೈರ್ಯ. ಹುಷಾರಿಜ್ಜ. ಮ್ಯಾನೇಜ್ ಮಲ್ಪಿ. ಎಂಚಿನ ಮ್ಯಾನೇಜ್ ಮಲ್ಪಿನ ಪೊಟ್ಟು ಪಿನ್ನು ಮತ್ತೊಂದು. ಕಟ್ಟಗಿಚ್ಚ ಏನಂದ? ಕಟ್ಟಗಿಚ್ಚ ಹೋಯ್ತು ಅಣ್ಣ ಕಟ್ಟದನ್ನ ಮರ್ಲ ಮೂಲು ಪಿನ್ನು ಉಲಾಯ್ ಕಂತೊಂದುಂಡು ರಡ್ಡು ಪಿನ್ನು ಬೆಂಡೆ ಆತನ ಮೂಲು ಮರ್ಲ. ನಿಮ್ಮ ಆಯ್ ಬಣ್ಣಕ್ಕೆ ಎಂಚಿನ. ಮೂಲು ಕೊಲ್ಯಾಡು ವೆಲ್ಡಿಂಗ್ ಶಾಪ್ ಉಂಡ ಒಲ ನೆಕ್ಕೊಂಜಿ ಲಂಗು ವೆಲ್ಡ್ ಮಲ್ಪಕನ. ಒಂಜಿ ಗಂಟೆಗೆ ಏರು ವೆಲ್ಡಿಂಗ್ ಶಾಪ್ ನಿನ್ನ. ವಾ ಪ್ರವೀಣ್ ಗುಂಪಲ ಪಾತ್ರಡ. ಹೇಳು. ಪ್ರವೀಣ್ ಗುಂಪಲಡ. ಆರು ವೆಲ್ಡ್ ಮಲ್ಪೇರಾ? ಆರು ಗಂಟೆ ಆರು ಗಂಟೆ. ಆರು ಮೇಯ್ನ ಮಾರ ಯಾರು ಬರೋ ಸಟ್ ಮಂತ್ ಕೊಡ್ತಾರೆ ಈಗ ಪಿನ್ ಇಂದು ಪಿನ್ ಕೊರ್ಪೇಡ ಅವ ಮುಲ್ತಲ ಡಿಸೈನ್ ಶೋಕ್ ಆದ್ರ ವಾ ಟೈಲರ್ಗಳ ಬಲ್ಲಿ ಈಚೆ ಕುಳ್ಳಾರೆ ತುಲಾ ಅಂದ ಟಿನಿ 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 ಟಿನಿ. ಎಂಟೆನ್ನ ಸೊಂಟದ ಆರ್ಮಣಿ ದೀತಿನ ಪೊನ್ನಲಕ ಮಲ್ತಾಡ ಎಂಕ್ ಎನ್ನ ಧೈರ್ಯ ಉಂಡಮ್ಮ, ಲಂಗದ ಧೈರ್ಯ ಜಾತಿ. ಹಾಗೆ ಎಂಕ್ಲ ಆಯನ ಧೈರ್ಯ ಉಂಡು ಲಂಗದ. ಎಂಕಲಿಕ್ಲ ರಜ್ಜ ಮಿತ್ತ ಧೈರ್ಯ ಇಜ್ಜಿ ನಿಂಗೆ. ಆಯ್ತೆ ಮಾತ ಕೊಡಿಬೋದು ಪುಣ್ಣದ ಮಂಗೆ ಅಲ್ಪೇತ ಇನಿ ಬುದ್ಧಿ ಕಲ್ಪ ರಾತ ಯಾನ್ ಮಂಗೆ ಮಲ್ತ ನಾನು ಆತಿ ಪಾಸ್ ಮಲ್ಪ ಬತ್ತಿರ್ತುಲ. ಬತ್ತಿನದಲ್ಲ. ಬತ್ತಿರ್ತುಲ ಬತ್ತಿರ್ತುಲ. ಈ ಬತ್ತಿ ಬತ್ತಿ ಪೆತ್ತ ಅಂಬಿ ಮಾರ್ದು ಹೋಗಿಲ್ಲ ಕಾರಣ. ಮರಲಕ ಪೋಡಿನ ಮಾರ ಪೊಕ್ಕಡೆ. ಏರೇ ಸೇಮೆ ದಡ್ಡೆ ದಕ್ದೋತೀನಿ. ಆರ್ ಬೈತಿಯರ್ ನನ್ನ ಬರೋಡು. ತೋಪನೇರಿ ನಮ್ಮೆದಿಯರ್ನ. ಅವಿಯಪ್ಪ ಪೂರ್ಣಿ. ಅವ್ಯಪ್ಪ ಪೂರ್ಣಿ ಮತ್ತ ಪೆಚ್ಚು ಬಲ್ತ ಮಾರ ಮರ್ಲರ್ಲೆಕ್ಕ. ಅವಿಯ ನಾವು ಪುಗಿಲ್ಡು ಬೈರಸ್ ದಕ್ಕದು ಪೋತೀನಿ ಮಾರ. ಸಾವನಿ. ಏ ಅವ್ರು ಆಲ್ಮಾಲ್ ಪೋಜಿ ಬೊಕ್ಕ ರಕ್ಕಸಿರ್ ಗೋಪಾಲ್ ಅವ ರಕ್ಕಸರಿ ಬೊಕ್ಕ. ಅದು ಮೀಸಲು ಎತ್ತೊಂದಿಲ್ಲ. ಯಾರಲ್ಲಿ ವಿಸಿಲ್ ಹಾಕುದು? ಯಾರಲ್ಲಿ ಯಾರು ವಿಸಿಲ್ ಹಾಕುದು ಅಲ್ಲಿ? ಸೀದೋಗ್ಬೇಕು. ಬನ್ಸು ತಿಂದು ಸೀದೋಗ್ಬೇಕಾಯ್ತಾ? ಎಂಚಿನ ಮಾರ್ರೆ ಓ ಮರ್ಲ ಅಂಚನ ಪಾಡ್ನಿ. ಆಯ್ ಮಾಲಾಶ್ರಮದ ಪಿಕ್ಚರ್ ತುಪ್ಪಿದಲ್ಲ. ಮಾಲಾಶ್ರೀನ ಉಮಾಶ್ರೀನ ಮಗ್ಗ ಅಲ್ಲ ಗೊತ್ತಾವ್ ಅಲ್ಲ ಸರ್ ಚಿ ಬತ್ತಿರ್ತಲ್ಲ ಇತ್ತಲ್ಲ ಬತ್ತಿರ್ತಲ್ಲ. ಕರೆಕ್ಟ್. ಐತೆ ಐತೆ ಬತ್ತಿರ್ತಲ್ಲ ಮ್ಯಾನೇಜ್ ಮಲ್ಪ ಆನ್ ಮಂಗೆ ಅಲ್ಲಿ ಕಡಪಡಮ್ಮ. ಬತ್ತಿ. అతల వితల శూర మరుపై మగ తీర హుగురుడు నెలకీర కులశేఖర. ಸಪ್ಪ. ಮಣಿ ಪೂಜಾರಿ. ಬೇರೆ ರಕ್ಕಸೆ ಮಾಡ್ತಿತ್ತಾರ? ಅಮ್ಮೆ ಮಾಡ್ತೀನಿ. ಮರ್ಲ ಇಂದತ ಚೈದೆಪ್ಪು. ಪಾಡ್ಸ ಅಯ್ಯಡಿಯ. ಒಕ್ಕಡೆ ಇಜ್ಜಂದಲ್ಲ ಪೊಣ್ಣು ನಟಿಂಡೆ. ಬೊಕ್ಕ ಪೊಣ್ಣು ನಟಿದ್ದಂದಿನ ಪೊಪ್ಪನ ಪೊಣ್ಣು ಉಂಡು ಅಂತೀಯಾರ? ಏತ್ ಈಚದನ್ನು ಏತ್ ಕಾಜೆಟ್ ಪೂರ ತೂತು ಬತ್ತೆ ಒಂಜಿ ಪೊಣ್ಣು ಸಟ್ಟ ಅನ್ಪ್ಲೆ. ಪೊಣ್ಣು ಸಟ್ಟ ಮಲ್ತದೆ ಒಂಜಿ ಕಾಂಡ 7 ಗಂಟೆ ಕುಲ್ತ ಗೊತ್ತನೆ ಕಡೆಯಾರ. ಎಂಜಿನ ಇಂದು ಇಡ್ಲಿಗೆ ಬಂದ ಆಡೆಪ್ಪು. ಅದು ಸತ್ಯ ನಿಕ ಪೊಣ್ಣು ತೀರ ಬಂದ. ಪೊಣ್ಣು ಉಂಡು. ಪೊಣ್ಣು ಕಟ್ಟೊಂದುಂಡು ಕಟ್ಟೊಂದುಂಡು. ಹೆಚ್ಚಿನ ಕಟ್ಟಿನಿಯ. ಬೀಡಿ ಬೀಡಿ ಬೀಡಿ. ಪೊಣ್ಣು ಉಂಡು ಬ್ಯಾ. ಪೊಣ್ಣು. ರಂಗ್ ರಂಗ್ ಆಸೆಯಿಂದ ಬಿನ್ನಿಯ ನಿನ್ನ ಸಾಧಿ ಕಾತುಕೊಲ್ಲ ಪೊಣ್ಣು ಯಾನೆಯ ದಿಲ್ ರಂಗ್ ದಿಲ್ ರಂಗ್ ದಿಲ್. ಸುಂದರಿ. ಓಲ್ಲೆ ರಾಜನ ತೋಜುಲ್ನೆ ಇಂದು ದಿಲ್ರಂಗೆ ಇಂದು ದಿಲ್ರಂಗ್ ಇಂದು ಉಣ್ಯಲ್ ನಂಗ್ ಸತ್ಯ ಅನ್ಪೆ ಈ ಕೆಪಿಟಿ ಮಾತ ಉಂತು ನೇನು ಕೊನತದೆ ಎಂಕ್ ಪೊಣ್ಣು ಮಂಗೆ ಬುದಿವೆ ಮರ್ಲ ಇಂದು ಅಂಚಿನ ಇಂದು ಅಂಚಿನ ಊಟಕ್ಕೆ ಅಂಗಿ ವಾಡ್ಲಕ್ಕ ಆತನು ಓಡು. ಉಡಕ್ಕ ತೀರ ತಿಗಾತ. ಬೊಕೆ ಅಂಚಿನ ಇಂದು ಉಡ ನಾವು. ಬೊಕೆ ಅಂಚಿನ ಒಂಜಿ ಸೇಪಿಜ್ಜಂದ ಅಮೀಬ ಒಂಜಿ ಎನ್ನಲ ಕಂಡ ಒಂಜಿ ಪೊರ್ಲು ಓಡುಮೆ ನರಮಾನಿ ಯಾಪಲ. ಆರ್ ಫುಟು ನಾನೇ ಬರಲ್ಲ. ಬೊಕೆ ಪೊಣ್ಣು ಯಾರು ಅತ್ತಿ? ಬೊಕ. ಪೊಣ್ಣು ರೆಡಿ ಅತ್ತಿ. ಓನ್. ಕಳುವೆ ನೆಕ್ಕೆ ಹಾಕುದೀನಿ ಮಾರ ಸಾ. ಒಂಜಿ ಪೊಣ್ಣು ಪಂಜಾರ ಬಿತ್ತು ಮೇಲ್ಕೈ ಮಾಡಿ ಬಂದು ಸೈತ್ಯ ಬೇ. ಗೊತ್ತಿದೆ ಹೆಚ್ಚಿನ ತೊಡೆಪುಡಿ ತಾಡುವಾರ ಇದು. ರಡ್ಡು ಪಿನ್ಲ ಬೆಂಡಾಂಡು ಸೈತ್ಯ ಬೇ. ಅರ್ಬುದೈ. వాళ్ళ ನೀ ಅಕ್ಲೆ ಪಿನ್ನು ತಿಕ್ಕದೆ ಕುಲ್ಲೋಡು ಅವ್ರ ಅಕ್ಕಸರ್ನ ಪಿನ್ನವು. ಸ್ಟಪ್ಲರ್ ಉಂಡಾ? ಶೆಪ್ಲರಿ ಪಂಚಾಯತಿ ವೈದಿನಿ ಮರ್ಲ. ಇದಕ್ಕಾರೆ. ಅಣ್ಣ ಅಣ್ಣ. ಆಂಡೆ. ಅಣ್ಣ. ಯಾ. ಇಡಲಗೆ ಎಂಜಿನ ಅವು ಪೊನ್ನತ್ತಿಯ ಪೊನ್ನತ್ತೋ. ಆಗ ಪಿನ್ ಕಂತ ನಂದು. ಆ ಗೊತ್ತಾಗ್ತದೆ. ಪೊನ್ನತ್ಯವು ಬಕ. ಪೊನ್ನ ಅತ್ತೆ ಅತ್ತವು. ಬೊಕ್ಕ ಎಂಚಿನೆ? ಅವು ಮಿತ್ರದ ಜತ್ತ ಬತ್ತ ನಂಚಿನ ದೇವತೆ ಬ್ಯಾ. ನಾನು ಈತ ಚೂರು ತಿರ್ತಾಂಡ ತೀರ್ತಿರ್ದು ತೀರ್ತು ಪೂರ್ದಿತ್ತೆ ಮೂರು. ದೇವತೆ. ದೇವರ್ ನಾಂಗ. ಅತ. ಆ ದೇವರು ಎಂಕಿಂದೇ ಸೃಷ್ಟಿ ಮಲ್ತ ನಂಚಿನ ಪೊಣ್ಣು ಎಂಚಿನ ಸೌಂದರ್ಯ ಬ್ಯಾ. ಅಂದ. ಏತ್ ಶೋಕದ ಸೌಂದರ್ಯ. ಎಂಚ? ಬಲ್ಲ ಸೌಂದರ್ಯ ಎಂಚೊಂದು ಗೊತ್ತುಂಡಯ? ಆಕಾಶದಂಚಿನಲ್ಲಿರುವ ಮಿಂಚಿನ ಗೊಂಚಲೊಂದು ಇಲ್ಲಿ ಬಂದು ನಿಂತಿರಬಹುದೇ? ರತಿದೇವಿಯ ಕೈಯಲ್ಲಿರುವ ಅಂದದ ಚಂದದ ರನ್ನದ ಹೊನ್ನ ಕನ್ನಡಿ ಎಂದು ನಮ್ಮ ಕಣ್ಣೆದುರಲ್ಲಿ ನಿಂತಿದೆಯೋ? ಚೆಲುವಿಕೆ ಚೈತನ್ಯವು ಪರಿಮಳದ ಪುತ್ತಲಿಯ ವರರಸ ಸಾಕಾರ ಸೌರಭವು ಎಂಬ ಹಾಗೆ ಭಾಸವಾಗುತ್ತಾ ಇದೆ. ಇವಳ ಸೌಂದರ್ಯವನ್ನು ಕಂಡಾಗ ಅಸುರ ಶಿಲ್ಪಿಯಾದ ವಿಶ್ವಕರ್ಮನ ಕುಶಲ ಕೈಗಾರಿಕೆಯ ಪುತ್ರಿ ಕಾಯಕ್ಕೊಂದು ಕಾಂಚನ ಕನ್ಯೆ ಕಾಯದಲ್ಲಿ ಕಾಯದ ಮನೆ ಕಾಯದ ಮನೆಗುಡಿ ಕಾಯದ ಕಣ್ಮುಂದೆ ಕಣ್ಣ ಮುಂದೆ ನಿಂತಿರುವನು. ಚಂದ್ರಿಕೆ ಸ್ತ್ರೀರೂಪವಾಯಿತೆ ಬಲುಕೋ ವಿದ್ಯಿಲ್ಲತೆ ಲತಾಂಗಿಯಾದಲೆ. ಪ್ರಪಂಚದಲ್ಲಿರುವ ಶೃಂಗಾರ ತತ್ವಕ್ಕೆ ಸಾಕಾರ ರೂಪವೊಂದನ್ನು ಕೊಟ್ಟು ಆ ದೇವರು ನಮ್ಮ ಕಣ್ಣ ಮುಂದೆ ನಿಲ್ಲಿಸಿದನೆ ಎಂದು ಭಾಸವಾಗುತ್ತಾ ಇದೆ ಕಂದ. ಭಾಗ 2. Hello ಬಾಗೆ ಎರಡು. ಒಂಜೆಟ ಏತ್ ಬರ್ತಾಂಡು ಒಂಜಿ ಗಂಟೆ ಅಂದ್ರೆ ಅಡ್ಡ ಗಂಟೆ ಅಂತಿದ್ದೀರಿ ಮನೋಜನ್ ಮ್ಯಾ, ಆ ಆಡು ಪೊಣ್ಣು ಬಾರಿ ಸೋಕುಲ್ಲ ಸೋಕುಂಡು. ಪೊನ್ನಡ ಪಾತಿರಚ್ಚ ಪಾತೆರ್ಲೆ ಪಲ್ಲಕ ಪೊನ್ನನ ಬುದರಂಚ ಮೋನೆ ಮೂಜಿ ಮೊನೆ ತೋಜನುಂಡು ಆಜಿ ಕಣ್ಣು ಲೆತ್ತನುಂಡು ತಿರ್ಗಾವ್ ತಿರ್ಗಾವ್ ಪೂದಾರ್ ತಿರ್ಗಾವ್ ನಾಚಿ ಕೆಟ್ಟವಣ ಲೆತ್ತರ ಲೆತ್ತರ ಉಲೈ ಲೆತ್ತರ ಏಸ ದೆಪ್ಪುಗನ ಉಲೈಪುರ ಕಂತೊಂದುಂಡು ಲಂಗಪುರ ಜಾರೊಂದುಂಡು ದೆಪ್ಪುಗ ದೆಪ್ಪುಗ ಲಂಗ ದೆಪ್ಪುಗ ದೆತ್ತು ದಕ್ಕಗಣ ಗೊತ್ತು ದಕ್ಕನ ಗೊತ್ತು ನನ್ನ ಮಣ್ಣು ತಿನ್ಪಣ ಮ್ಯಾ, ಓ ಜಾಂಬವ ಪೊನ್ನನ ಬುದರಂಚ Monica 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 ಅಂದ್ರ ಪಕ್ಕ ಮೋನೆ ಮೋನೆ ಮೊನ್ನೆ ಮೋನೆ ಅನ್ನಿ ಮೋನೆ ಮೋನಿಕಾ ಮೋನಿಕಾ ಎಗ್ದಿ. ಮೋನೆ ಮೋನಿಕಾ ಮೋನೆ ಮೋನಿಕಾ. ಅಂಚ ಅಂಚ. ಬಾರಿ ಲಾಕದ ಬುದರ್ಮಿಯ ಅಂದ. ಪಲ್ಲಕ ಪೊನ್ನ ಬೇಲೆಂಚಿನ ಮೇಸ್ತ್ರಿ ಇಸ್ತ್ರಿ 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 ವಾಡ್ನಾಲ್ ಇಸ್ತ್ರಿ ಬಾಡ್ನು ಹಾ ಪೊಣ್ಣು ಇಸ್ತ್ರಿ ಬಾಡ್ನು ಪಕ್ಕ ಮೇಸ್ತ್ರಿ ಮೇಸ್ತ್ರಿ ಅನ್ನಿ ಅನ್ನ ಮಿತ್ತಿ ಮೇಸ್ತ್ರಿ ಬಾಡ್ಕೊಂಡು ಮೆಗ್ದಿ ತಿರ್ತಿ ಇಸ್ತ್ರಿ ಬಾಡ್ನು ಬೊಕ ಪೊನ್ನಗೆ ಬೇತದಾಲ ಉಂಡಾ ಬೇತದಾಲಜಿ ಪೂರ ದೀತಿನ ಮೂಲೊಂಜಿ ನಾಲ್ ದೀತ ಏಪ ತಾಳ್ನು ಗೊತ್ತಿಜಿ ಎಂಜಿನಗೆ ಅಂಚತ್ತು ದೀತಿನ ಬಂಡ ಅಲ್ಲಿಗೆ ಎಲ್ಲಿ ಒಪ್ಪು ಬರ ಈಡಿಗಾಟ ದೀತೇರು ಅಲ್ಲೇ ಪಂಡ ಹುಷಾರ್ ಇಜ್ಜತ್ತೆ ಪಂಡ ನಂಬರ್ ಯಾ ಪಲ ಜ್ವರ ಮತ್ತದೆ ಜ್ವರಟ್ಟೆ ಇತ್ತೆ ಒಂಜಿ ಗಂಟೆ ಹಿಡ್ದು ಬತ್ತಿನ ಅಲ್ಪ ಮಾರ್ಲೆಲ್ಲಕ ಜ್ವರ ಓ ಮ್ಯಾ ಅಂಚಕ್ಕೆ ನತ್ತು ಬೊಕ ಪೊನ್ನಗದಾಲ ಟ್ಯಾಲೆಂಟ್ ಉಂಡಾ ಅಂದ್ ಆ ಕಿರಣ ಪನ್ಪ ಪನ್ಪುಜರಾರು ಏನಿಲ್ಲ? ಉಲೈ ಮಿತ್ತು ರಡ್ಡಿಜ್ಜ ಏನಿಲ್ಲ? ಟಾಯ್ಲೆಟ್ ಆತ ಟಾಯ್ಲೆಟ್ ಅತ್ತು ಟ್ಯಾಲೆಂಟ್ ಪಂಡ ಪ್ರತಿಭೆ ಓ ಮ್ಯಾ ಎಂಚಿನ ಒಂಜಿ ಅನಕ್ಷರಸ್ಥ ಕುಕ್ಷಿ ಮ್ಯಾ ಎಂಚಿನ ಕುಕ್ಸಿ ಅತ್ತು ಪಕ್ಷಿ ಬೊಕ ಎಂಚಿನ ಅಲ್ಲಿ ಟ್ಯಾಲೆಂಟ್ ಉಂಡು ಎಂಚಿನ ಪ್ರತಿಭೆ ಎಂಚಿನ ಉಂಡು ಎಂಚಿನ ಪಂಡ ನಂಬರ್ ಎಂಚ? ಮೂಲ ಬಲಿಪ್ಪಾಲು ಯಾರನೊಟ್ಟಿಗೆಯಾ ಅಂಚತ್ತಿ ನಮ್ಮ ಆಟಿಡೊಂಜಿ ಕೂಟ ಎಂಚ ರನ್ನಿಂಗ್ ರೇಸ್ ಪುರ ಕಾರ್ಯಕ್ರಮ ಉಪ್ಪುಜ ಅಂಜಂದ. ಆ ಕಾಂಪಿಟಿಷನ್ ಪುರ ಮೂಲ ಬಲಿಪ್ಪಾಲು ಅಂದ ಈರು ಪಂಡ ನಂಬರ್ ಆ. ಮುರನಿ ಮುರನಿ ಕುಂಪಲೊಡೊಂಜಿ ಆಯ್ಜ ಅಂದನ್ ಸತ್ಸಂಗ ಮಲ್ತನ ಅಂದನ್. ಐಟ್ ಮೂಲ್ ಸೆಕೆಂಡ್ ಅಂದ ಏತ್ ಜನ ಇತ್ತೀರಿ ರೆಡಿ ಜನ ಯಾನ್ ನಮ್ಮಲ್ಲ ಯಾನ್ ಸುರುಕು ಬಲ್ತೀನಿ ಬೊಕ ಮಲ್ಲಂಗ ಬತ್ತೊಂದು ಬತ್ತಿನತ ಮಲೇರಿಯಾ ಇಂಚೊಳಗೆ ಕಸಿನ್ ಐತೆ ನಮ್ಮ ಸಸ್ಸ ನಡಕೆ ಎಂದು ನನ್ನ ಅವರಡ್ಲ ಇಂಕ್ಲೇಪು ರೆಡಿ ಜನ ಒಂದು ಆರು ದೇವೇರ್ನ ಅಜ ಕೈದೇರ್ತು ಕೊಡ್ತೀರಿ ಐಕ್ ಬಲಿಪೋಣ ಐಕ್ ಆರು ಕೊಡ್ತೇರಿ ಮರ್ಲೇರೆ ಕೊರ್ಪುಡಗಳು ಒಟ್ಟು ಸಾಕು ಬೇತದಾದೊಂದು ಮತ್ತೆ ಬೇತೆ ಬನ್ಸ್ ಉಂಡು ಬೊಕ ಬನ್ಸುದು ಸುದ್ದಿ ಬಗ್ಗೆ ಬೇಡ. ಅದು ಮುನ್ನೆಯಿಂದ ವೈರಲ್ ಆಗ್ತಾ ಉಂಟು ಹಾ. ಹಾ. ಬೊಕ ದಾದ ಹೋಟೆಲ್ಗೆ ಬೈದಿನಾರು ಮರ್ಲ ಪ್ರತಿಭೆ ದಾದ ಹಾ ಪ್ರತಿಭೆ ಯಾನ್ ಪದ್ಯ ಪನ್ಪೆ ಹಾ. ಪದ್ಯ ಪನ್ಪೆ ಯಾನ್ ಅಂದ? ಹಾ ಪುಟ್ಟನಗನೆ ತೊಟ್ಟಿಲ್ದೆ ಪದ್ಯ ಪಂತೆ ಯಾನ್ ತೊಟ್ಟಿಲ್ದೆ ಪದ್ಯ ಪದ್ಯ ಪದ್ಯ. ವಾ ವಾ ಗೊತ್ತಾ? ಆ. ಹೆಂಗೆ ಛೇ, ನಾಗಸ್ವರ ಉಂಟಾ? నేను ಪಾದ ರಕ್ಕಸರು ಎಂಚೆತ್ತೀರಾ ಅವು ಪನ್ಯಾಲು ರಕ್ಕಸೇರ್ನ ಬಗ್ಗೆ ಬಾತಿ ಎಂಕ್ ಯಾನ್ ಪದ್ಯ ಪನ್ಪೆ ಯಾನ್ ಸುರುಕು ನಮ್ಮ ಕಿರಣಣ್ಣನ ಅವ್ಲು ಇಲ್ಲ ಮೊಸರುಡು ಕಿತ್ತನ್ ಅವ್ಲು ಯಾನ್ ಸುರುಕು ಪದ್ಯ ಪನ್ನೆ ಯಾನ್ ಓ ಅವ್ಲು ಯಾನ್ ಪದ್ಯ ಪಂಡದ ಬೊಕ್ಕ ಕಲರ್ಸ್ ಕನ್ನಡకు ಸೆಲೆಕ್ಟ್ ಆಯ ಅಂದ ಹಾ ಕಲರ್ಸ್ ಕನ್ನಡ ತಿಗಳೆ ತುಂಬೆ ಆಡುವೆನು ಏ ಓ ಅವು ಎದೆ ತುಂಬಿ ಹಾಡಿದಿನತ ಅವು ತುಳುಟು ಎನ್ನ ತಿಗಲೆ ತುಂಬಿ ಆಡುದನು ತಿಗಲೆ ಸೀಸನ್ 2 ಸುರುಕು ಪದ್ಯ ಪನ್ಯಾನು ಓ. ಎನ್ನ ಪಾಲಿಕಂದು ಆಯನಿ ನಾನು ಸೃಷ್ಟಿ ಮಲ್ತೆನ ಈ ಏಸ ಪಾರ್ದು ಮೇನಲ್ಲ ಗರ್ದೆತ್ತಿನ ನನ್ನ ದಾನ ಲಂಗಾಜಿತ್ತು ಪೂರ್ಣ ದಾನ ನನ್ನ ದಾಳ್ನೋ ಆಯಾಗ ವಿಷಯ ಗೊತ್ತಲ್ಲ ನಮ್ಮ ದಾಳ್ನೋ ಮೆಲ್ಲ ಪಿನ್ ಬೆಂಡ ಅಪ್ಪುಡು ಪದ್ಯ ಪದ್ಯ ಬೊಕ ಕುಡಂಜಿ ಪದ್ಯ ಪಂಡೆಯ ಕುಡಂಜಿ ಪಂಡಲ. ಸರಿಯಾಗಿ ನೆನಪಿದೆ ನನಗೆ ಇದಕ್ಕೆಲ್ಲ ಕಾರಣ ಇನ್ನಾಯ್ದಮ್ಮಗೆ ಈ ನಾಯ್ದ ಬಗ್ಗೆ ಅಂದ್ ಏನಂತ ಹಚ್ಕೊಂದುಲ್ಲ ಆ ಇರಣತ್ತೆ ಬೊಕ? ಇಂಚ ಬನ್ನಿ ಎಂಕ್ ಇಂದು. ಆ, ಈಯ? ಯಾನೆ ಅವೊಂದು ಬೊಕ ಯಾನು ದರ್ಶನ್ನ ಪಿಕ್ಚರ್ ಬರ್ತದೆ ದರ್ಶನ್ನ ಅಂದಂದು. ಓಂತಿ ಓಂತ್ಯ ತರನೆ ಅವಿ ಕ್ರಾಂತಿಯ ಹಾ ಕ್ರಾಂತಿದ ಕ್ರಾಂತಿ ಪಿಕ್ಚರ್ದ ಶೋಕದ ಪದ್ಯ ಓ ಹೌದೇ ಲಂಗ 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 ಜಾರ್ದು ಬೂಂಡಾ ಬಂಗ ಶೇಕ್ it Pushpavati ಲಂಗ ಜಾರ್ನ ಏರ್ಗತಿ ಏ ಮ್ಯಾ ಎಂಚಿನ ನಿಕ್ಲ ಲಂಗ ಲಂಗ ಲಂಗತ್ತಿಯ ಬಂಗ ಅಂದ್ ಬಂಗ, ಬಂಗ. ಒನ್ನುಲ್ಲ ಬಂಗದ ಜೀವನೇ ಪಾಪ ಕಾಂಡ ಲಕ್ಕೊಂದು ಹಾಲು ಪತ್ತದೆ ಕಾಂಡ ಏತ್ ಗಂಟೆಗೆ ಬೇವಿಲ್ಲ ಹಾಲು ಪಾಪು ನೀ ಪತ್ತೊಂಜರ ಗಂಟೆಗೆ ಯಾನ್ ಬೇಗ ಪೋಪೆ, ಯಾನ್ ಬೇಗ ಪೋದು ಏ ಒಂಜಿ ಒರ್ಮಾಂಟೆ ಲಕ್ವೆ ಯಾನ್. ಅದು ಒಂದು ಮಟ್ಟ ಲಾಕೊಡಿ ಬರ್ಪುನಿ ಪತ್ತೊಂಜರಕ್ಕೆ ಈ ಪೋಯ ಪೋದು ಪನ್ಪ. ಹಾವ್ ರಾಜ ಬೊಕ ಯಾನ್ ಎನ್ನ ಒಂಜಿ ಮಣಿ ಒಂಜಿ ಸಾಂಗ್ ಪಂಡೆ ಯಾನ್, ಅವು ಸೋಷಿಯಲ್ ಮೀಡಿಯಾ ಮಸ್ತ್ ವೈರಲ್ ಆಂಡ್. ಹೂವಿನ ಬಾಣದಂತಿ ಯಾರಿಗೂ ಕಾಣದಂತಿ ಪಿನ್ನು ಕಂತಿದಂತೆ ಲಂಗವು ಜಾರಿ ತಂದಿ. ದಾಲೆ ಜಂತಿನ ಅಲ್ಲಿ. ಎಂಚಿನ ಅಂಚಿನ ಸಾವು ಮುಲ್ ಕಾಂತದಂಡು ಮರ್ಲ. ಇನ್ನು ಎಂಗಿನ ಅರಬಾಯಿ ಲಾಡ್ದಾರಿಕ ನಾಯ್ದ ಊರ್ಲಕ. ಅವು ಅದು ಟ್ಯಾಲೆಂಟ್ ಅವಲ್ಲ. ಎಂಚಿನ ಟ್ಯಾಲೆಂಟ್ ಅವು? ಬೊಕ ಎನ್ನ ಬೇಟ ಉಂಡು. ಬೊಕ ಇಂಕ್ ಭರತನಾಟ್ಯ ಗೊತ್ತುಂಡು. ಅಲ್ಲ. ಭರತನಾಟ್ಯ ಗೊತ್ತು. ಭರತನಾಟ್ಯ ಭರತನಾಟ್ಯ ಯಾನ್ ಮಣಿ ರೆಕಾರ್ಡ್ ಮಲ್ತೆತ, ರೆಕಾರ್ಡ್ ಮಲ್ತೆ ಯಾನ್. ರೆಕಾರ್ಡ್ ಹೋಯ್ತು. ಮಾಡ್ತಾರೆ ಲೇಟ್ ಟೇಪ್ ಟೇಪ್ ಅತ್ ಮರ್ಲ, ಗಿನ್ನಿಸ್ ರೆಕಾರ್ಡ್ ಮಲ್ತೆ ಯಾನ್. ಯಾನ್ ಏಳ್ ದಿನ ಕರಟೊ ಮಿತ್ತು ಉಂತಿತ್ತೆ. ಹಾ? ಏಳ್ ದಿನ ಏಳ್ ದಿನ ಕರಟ ಹಾ. ಎಂಚಿನ ತೊಡ್ಡೆನೆಯ? ಏಳ್ ದಿನ ಕರತ ಮಿತ್ತು ಉಂಟು ಡ್ಯಾನ್ಸ್ ಮಲ್ತೀನಿ. ಅಮ್ಮ ಜಪ್ಪೆರ ಬಂಡೆ ರಾಂಡಲ ಜೈ ಲಾಸ್ಟ್ ಕರ ದರಿ ಬೊಕ್ಕ ಯಾನ್ ಜತ್ತಿ. ಐದಕ್ಕೆ ಜತ್ತಿನ ತಾಲ್ ಬೂರ್ನಿ ಕರದ. ಎನ್ನ ಭರತನಾಟ್ಯಡು ಕ್ಲಾಸಿಕಲ್ ಆತನ, ಐಡಿಯಲ್ ಆತನ, ಪಬ್ಬಸ್ ಆತನ. ಬಕ್ಕ ಪೂರ್ಣಚಂದ್ರ ಆತನ, ಡಿಂಕಿ ಆತನ, ಶೆಟ್ಟಿ ಆತನ, ನಾಯನ ಆತನ. ಎಂಚಿನ ನಿನ್ನ ಬೀರಿದ ಐಸ್ ಕ್ರೀಮ್ ಅಂಗಡಿಯ? ನಿನ್ನ ಕರ್ಮದ ಆಯ್ತು ಒಂಜಿ ಮಾತ್ರೆ ಕ್ಲಾಸಿಕಲ್ ಮಾತ್ರೆ. ಎನ್ನ ಕ್ಲಾಸಿಕಲ್ ಆತನ. ಅಲ್ಲ, ಅಂಚ. ಎನ್ನ ಭರತನಾಟ್ಯದ ಸುರುತ್ತ ಸ್ಟೆಪ್ ತುಪ್ಪರಿ. ಹೌದೇ? ಕೈ ಮುಗ್ಲಿ, ಕೈ ಮುಗ್ಲಿ. ಕೈ ಮುಗಿಯರಂಜಿನ ಭೂತವಾಯ್ದನೆ. ಲೇ ಸೌಂಡ್ ಬೇರೆ. ನೇ ವಿನೋದರ ಎನ್ಮ ತಿರ್ಗಲಿ. ಎಕಡೆ ರೆಕಾರ್ಡಿಂಗ್ ಕುಳು ಅಂತಾರೆ. ಖಾಲಿ ಸೌಂಡ್ ಬರ್ಬೇಡ. ನೆನಪರ್ ಏನ್ ಜಪಾನ್ ಡಿತ್ತ ಅಮೆರಿಕ ಡಿತ್ತೆ ಅಂದು ತಿರ್ಗಲಿ. ತುಮಕುದೆ ಕಾರ್ ತುಮಕುದೆ ಯಾವುದು ನಾಯಿ ಒಲ್ಲ ಅಡಿಕೆ ಪೂರ್ ನೀನು. ಎಂಜಿನ ಪಾತೆರ್ದ ಆತಜಿ ಒನ್ನಡೆಂಕು ಕುಲ್ದು ಪಾತೆರುಡು. ಕುಲ್ದು ಪಾತೆರ ಉಂಡು ಬಾರ್ ಮುಲ್ಪ ಮುಟ್ಟ. ವತ್ಯ ಮೂಲ ಮಕ್ಕಳ ಅಲೆ ಚಾವಡಿ ಕುಲ್ದು ವಾತಿರುಡ್ಗೆ. ಮುಲು ಉಂತುನಗನೆ ಪಿನ್ ಪೆಂಡ ನನ್ನ ಕುಳ್ಳುನ ಪುಸ್ಕು ಉಲ ಪೋಯಂದತ್ತೆ ಮರ್ಲ. ಮೆಲ್ಲ ಕುಲ್ಲು ಕಂತಂದಿ. ಮೆಲ್ಲ ಕುಳ್ಳು ನೆಂಜಿನ ಐಸಿಡ ಮೂಲು ತೂಲ ಮೂಜಿ ಮೂಜಿ ಪಿನ್ನು. ಆಸನ ಜಂಬಿ. ಮೂಲು ಕುಳ್ಳರ ಆಸನ ಉಪ್ಪು ಆಸನ ಕುಲ್ದು ಪಾತೆರುಡು ಎಂಕು ಪೊನ್ನಡ. ಅತ್ತೆ ಕುಳ್ಳದ ಪಾತೆರುಡೆ. ಕುಲ್ದು ಪಾತೆರುಡಿ. ಅಲ್ಲ ಪಾತೆರುಡಿಗೆ. ಓಲು ಕುಲ್ದು ಪಾತೇರ್ನಿ. ಮೂಲೆಗೆ. ಕುಲ್ಲೆ. ಕುಲ್ಲೆರೆ ಬಂಗ ಪುಣಾಂದಿಂಗ್. ಕುಲ್ಲೆ ಲೇ ಓ ಅರೆ ಎಂಜಿನೆ ಓ ಕುಲ್ಲೆ. ಉಂಟು ಅವು ಇನ್ನದನ್ನೇ ಬರ್ಪುಜೇರಿ ದಾರ್ ಬತಾನ ಅರ್ಧ ಅಂಟೆ ದಾಕು. ಪೊಣ್ಣು ತೇರ್ಲಾರೆ ಪೂರ ಸೆಟ್ ಮಲ್ಪೆರ್ಲಾರೆ. ಆವಡಿ. ಟ್ಯಾಲೆಂಟ್. ಓಲ್ ಕುಲ್ಲೊಡಿ. ಏ ಯಾನ್ ಬಲಿ ಇಂಚಿನ ನೇಳದಿತೀನಿ. ಪ್ರಪಂಚನೇ ಒಂದು ರೌಂಡು ಹಾಕಂಬಂದ್ರು ಇಂಥ ಚೆಲುವೆ ಸಿಗಕ್ಕಿಲ್ಲ. ಇವಳ ಅಂದ ವರ್ಣಿಸೋಕೆ ಒಂದು ಜನ್ಮ ಸಾಲಕ್ಕಿಲ್ಲ. ಶಾನೆ ಟಾಪ ಗೌಳೆ ನಮ್ಮೊಳಗೆ, ಶಾನೆ ಟಾಪ ಗೌಳೆ, ಶಾನೆ ಟಾಪ ಗೌಳೆ ನಮ್ಮೊಳಗೆ, ಶಾನೆ ಟಾಪ ಗೌಳೆ. ಕಾರ್ತಿತ್ ಮಾಡು, ಕಾರ್ತಿತ್ ಮಾಡು. ಕಾರ್ತಿರ್ತು ಮಾಡ್ಮೆ ಓ. ಕಾರ್ತಿತ್ ಮಾಡು, ಕಾರ್ತಿತ್ ಮಾಡು. ಕಾರ್ತಿರ್ತು ಮಾಡ್ಮೆ. ಕಾರ್ತಿತ್ ಮಾಡು. 30 ರೂಪಾಯಿ ಚಟ್ಟಿ ಇಡೀ ಊರ್ದಾಕ ತೂಕ. ದಾದಾ ದಾದಾ. ಅದ ಕಾರ್ ಕಾರ್ ಎಂದು. ಯಾಲ ತುಪ್ಪುಂದಾನೆ ಚೌಲ್ ಚೌಲಿ ಆಪುನು ರಡ್ಡ್ ಪಾಂತೆ ಉಲಾಯ್ ಪೋದಾತನ ಮರ್ಲ. ಏ ಯಾನೆ ಅವನು ಬೊಕ ಬೊಕ ಪನ್ನುಡು. ಅಮ್ಮನ ಬಗ್ಗೆ ಅಮ್ಮನ ಬಗ್ಗೆ ಮೋಕೆಡ್ ಬಾತಾರೆ. ಬೊಕ bro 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 ನನ್ನನ bro bro ಆ ಕಾಣಂಗ್ ಚಾಕ್ ಬ್ರೋ. ಚಕ್ಕಿ ಚಾಕ್ ಮೇ ಕಾಪಿ ಅವು ಮರ್ಲ ಆ ಅವನು ಓತಿ ಖಾಲಿ ಅಮ್ಮನ ಬತ್ತೊಂದು ವಿಡಿಯೋ ಅನ್ಪರಾನ ರೀಲ್ಸ್ ಅಂಚ ಆವಡಿ ಆವಡಿ. ಅಮ್ಮನ ಬೊಕ ನಿನ್ನ ಅಮ್ಮನ್ ಚೊಲ್ಲೆ. ಒನ್ನು ಅಂತೆ ಶುಂಠಿಗಾಯಿ ಪಣ್ಣ ಅಂದ್ಮಿಯ. ಅಂಚತ್ತು ವಾರ್ಜೋರ್ಲಲ್ ನಂಬೇರ್ ಬಗ್ಗೆ ಮರ್ಯಾದೆ ತಿರ್ಕೊಂಡ್ರೆ. ಅಮ್ಮೆ ನಾ ಮರ್ಯಾದೆ ಕೇಳೋದಲ್ಲ ಅಮ್ಮನ್ ಚೊಲ್ಲೆ. ಅಲ್ಲ. ಆ ಬಂಡೆ ಅಜ್ಜ. ಇಂಗಿನ ಜೋರ್ಲಲ್ಲಿಯ. ಆಳು ಮತ್ತೆ ಉಮಾಶ್ರೀನ ಮಾಲಾಶ್ರೀನ ಪುರ ಪ್ಯಾನ್ ಅತ್ತದೆ. ಒರರ ಉಮಾಶ್ರೀ ಆಪೆ, ಒರರ ಮಾಲಾಶ್ರೀ ಆಪೆ. ಅಂಚ ಬಕ್ಕ ಒರರ ಆಂಜೋ ಆಪೆ. ಆಂಜ ಆಪುಜ ಕೊಂಜ ಮಾತ್ರ. ಎಂಜಿನ ಅಂಜು? ಯಾನ್ ಇರಗಂದೆ ಉಂಡಾಯಿನ ಆನ್ ಪೊಂಜೋ. ಆನ್ ಮಂಜು ಓವೆ. ಪೊಣ್ಣು ಮಂಜು, ಪೊಣ್ಣು ಪೊಣ್ಣು ಮಂಜು, ಮಂಜು. ಪೊಣ್ಣು ಮಂಜು. ಆವಡಿ. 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 ಪೊಂಗಲಕ ಪಾತೆ. ಪೊಂಗಲಕ ಪಾತೇರು. ಆವಡಿ. ಆವಡಿ. ಕಷ್ಟನ ಸುಕ್ಕನ, ಕಷ್ಟನ ಸುಕ್ಕನ ಆಪ್ಕ ಬಾಬಾ. ಫಾಸ್ಟ್ ಬಿಟ್ಟದ ಅಂಗಡಿಯ. ರಾಜ ಓ ಹಿರಣ್ಯನ್ ಮದ್ಮೆ ಬೊಕ್ಕ ಮದ್ಮೆ ಬೊಕ್ಕ ಇರ್ನ ಅಮ್ಮನ ಅಮ್ಮನೇ ಎನ್ನ ಅಮ್ಮ ಲೆಕ್ಕ ತೂಪೆ. ಎಂತ ವಿಷಯ? ಇರ್ನ ಪೊಪ್ಪನ ಪೊಪ್ಪನೇ ಇರ್ನ ಪೊಪ್ಪ ಲೆಕ್ಕನೆ ತೂಪೆ. ದಾಗ್ದೆ? ಮರ್ಲ ರಡಾಡ್ ಪೊಪ್ಪ. ನಿಕ್ಕೊಂಜಿ ಬೋಡ ಎಂಚಿನ ಸುಕುನಪ್ಪನ ಇತ್ತಡ ಬಣ್ಣ ಬೊಕ್ಕ ತಿಕ್ಕುಜಿ ಎಂಕ್ ಬರ್ತಿ ಎಲ್ಲ ಬೋದಾತಲಿ ಬೋತನತ್ತ ಈ ಕೇಳ್ತೀನಿ ಬೋರ್ಡ್ ಬೋರ್ಡ್ ಓ ಜಾತ್ರೆದವ್ಲು ಬೋರ್ಡ್ ಜಾತ್ರೆದಲ್ಲ ಅವು ಸುಕುನಪ್ಪ ಎಂಕ್ ಅಪ್ಪತ್ತು ಬರ್ತೀರಿ ನಾನು ಆವಡಿ ರಾಜ ಆವಡಿ. ಕಷ್ಟನ ಸುಕ್ಕನ ಆ. ಚಿಲ್ಲಿಯ ಆ. ರಾಜ ಓ ಪಲ್ಲಕ್ಕಿರ್ನ ಮಾಲು ಕುಲ್ಲೆ ಓಡೆ ಕುಲ್ಲೆ ಅವು ಅತ್ತೆ ಒಣ್ಣು ಸಮ ನಿಂಗ್ವಾಲ್ ಮಾಲ್ ಬಂಡ ಅವು ಬರ್ತಿ ಅವು ಮಾಲ್ ಅರ್ಪಣ ಮಾತ ಬರ್ತ್ಯ ಬೇರೆ ಪಾತೆರ ಪೂಜಾರಿ ಅರ್ಪಣ ಬೊಣ್ಣು ಮಾರ ಮಾಲ್ ಬೊಣ್ಣು ಅವು ಮಾಲ್ ಅತ್ತೆ ಓ ಬೊಕ್ಕ ಮಾಲ್ ಶಂಕರಣ್ಣ ಶಂಕರಣ್ಣ ನಿನ್ ಅವತ್ತೆ. ಮಾತಾಡ್ಕೊಡ್ತೇನೆ ನಾನು. ಅವು ಮಾಲ್ ಅತ್ತಿ ಬಗ್ಗು ಜುಟ್ಟು ನೆಲಕ್ಕಾಕು ಓ ಮಾಲು ಈ forum mall pizza mall D Mart mall ಅವು ಡಿಮಾರ್ಟ್ D mall mart ಬನ್ನ ದಿಕ್ಕುನತಿ ಅವು ಮಾಲ್ ಬನ್ನಿ ಅವು ಯಾಪದ ಮಾಲ್ ಇದು ಎಂಕ ಅರ್ಧ ಜಾತಿ ಇರುಗುಲ್ಲೆ. ಯಾನು ಬಾತ್ ಅವು ಮಾಲ್ ಇತ್ತಪ್ಪ ಡ್ರಿಂಕ್ಸ್ ಅತದೆ ಮುಟ್ಟೋಣೆ ಮುಟ್ಟೆ ಪಾರ್ಪುಣೆ ಯಾನ್ ಅವು ಏನಿನಿ ಎನ್ನ ಫಾರಂ ಮಾಲ್ ಪಲ್ಲಕ ನಿನ್ನ ಮಾಲ್ ಹೋದೆ ಎನ್ನ ಚಾಯ್ಸ್ ಚಾಯ್ಸ್ ಓಡೆಗಳ ಬೋಲಿ. ಓಡಲ ಬೋಲಿ ಭಾರತ್ ಮಾಲ್ ಬೋಲಿ ಫಾರಂ ಮಾಲ್ಗಳ ಬೋಲಿ. ಅಂಚ ಓಡೆಲ ಬೋಲಿ. ಓಡಲ ಬೋಲಿ ಪಿನ್ ಕಟ್ಟಿತ್ತು ನಾನು ಅಂಚ ಆತತ್ತು. ಅದು ಎಟಿಎಂ the pin ಸರಿ ಇತ್ತು ಆವಡಿ. ಚಾವಡಿ ಕಷ್ಟನ ಸುಕ್ಕನ ರಾಜ ಓ ಈರೆಂಗ್ ಬೇಲೆ ಇರ್ದು ಬನ್ನಗ ದಾದ ಕನಪರ ಶನಿವಾರ ಬನ್ನಗ ನಿಕ್ ನಿಕ್ ಬಿರಿಯಾನಿ ಕನವಡ ಬಿರಿಯಾನಿ ಬೊರ್ಚಿ ರಾಜ ಎಲು ಕಂತುಂಡು ಬೊಕ್ಕ ದಾದ ಬೋಡ್ ನಿಕ್ ಎಂಗೊಂಜಿ ಕ್ವಾರ್ಟರ್ ಕಲ್ನೆ ಇಂದು ನಿಗಾಂತಿಂಬ್ಯಾ ಇಂದು ಸಮ ನಿಂಗ್ವಾಲ್ ತೋಜು ಪರ್ಪು ಜಾಲೆ. ಎಂಚಿನ ಬಾಲೆ ಎಂಕತ್ತ ಬೊಕ್ಕ ಎದಕ್ಕೆ ದೈವಕ್ಕೆ ದಿಯರೆ ಇತ್ತ ಮೂಲ್ ಕುಲ್ಯಾಲ್ ಅಂದಪ್ಪ. ಮೂಲ್ ಕುಲ್ಯಾಲ್ ಭಕ್ತಿ ಏಪ ಈರ್ ಪನ್ನ ಮರೆ ಕಾಂಡ ಆಜ್ ಗಂಟೆಗಳು ಸೋತ ಬಲ್ಪತ ಅಂದ ಎಂಚಿನ ಇಂದು ಬೋಡ್ತೀನಿ ಪುಂಜೋಕುಲೆಗ್ ದೈವ ದೇವರ ಮಿತ್ತು ಭಕ್ತಿ ಬೋಡು ನುಗುಸಿ ಆಯ್ನು ಒಂಜಿ ವೇಳೆ ದೈವ ಪರ್ಜಿದ ಯಾನ್ ಪರ್ಪೆ ಮೇ ಕೊರ್ಪೆ ಮೇ ಏನ್ ಕೊರ್ಪಲ್ ಯಾನ್ ಪರ್ಪೆ ಯಾನ್ ಪರ್ಪೆ ನೀನಂತೂ ನಗನೇ ಗೊತ್ತಾಪ್ ನಮ್ಮ ರಣ ಕುಡಿಂದು ರಾಜ ಇರೆಗಾವ್ ಯಾನ್ ದಾನ್ ಇರೆಗೆ ಎನ್ನ ಮೋನೆ ತೋಜಾವ್ ಅಂದವು ಯಾನ್ ಲೆಕ್ಕದ ಗೊತ್ತು ದಾದಾ ಸೀತಾತನ ಅಲರ್ಜ ಅತ್ತ ಬಗದಾನೆ ಅಮ್ಮ ಬಂತೀರ್ ಎಂಚ ಆಂಜನಕ್ಲೆ ಮೋನೆ ತೋಜಾರ ಬಲ್ಲಿ ಬೊಕ ಯಾನ್ ಮೊರಡೆ ಫ್ಲಿಪ್ಕಾರ್ಟ್ ಲಿಪ್ಸ್ಟಿಕ್ ಆರ್ಡರ್ ಮಲ್ತೀನಿ ಅವು ಡೇಟ್ ಇದ್ದ ಎಕ್ಸ್ಪೈರಿ ಆದಿತ್ತು ಅವು ಲಿಪ್ಸ್ಟಿಕ್ ಬಾರ್ದು ಬಿಮ್ಮ ಈತ್ ಮಲ್ಲ ಆತನ ಮಲ್ಲ ಒಂಜಿ ಮೆಕ್ಲ ಕಾಂಪೌಂಡ್ ಬಂದ ಆಮೇತ ಕಾಂಪೌಂಡ್ ತಾಗು ಬಿಮ್ಮ ಮಲ್ಲ ಹಾಕಿಂದಿ ಅವು ಏರ್ಲ ತೂಪುಜೇರಿ ನಿರಾಕರಿದಕ್ಕು ಬಿಮ್ಮ ಬಿಮ್ಮ ಇಂಚ ಇಂಚ ಆತನ ಬಿಮ್ಮ ಮುರ ನೀರು ಪಂಡ ಮರ ಒಂಜಿ ಕೋರಿ ದೆಂಗುದು ಕುಲ್ದ್ರೆ ಆತದೆ ಈತ್ ಮಲ್ಲ ಬಿಮ್ಮ ಆತನ ಸತ್ಯ ಅಂದ ಆವಡಿ ಬೊಕ ಬೊಕ ಪನೊಡು. ವಿಶೇಷ ಮತ ವಿಶೇಷ ಪನೊಡುದೆ ರಾಜ ಓ ಬೊಕ್ಕ ದಾದ ಗೊತ್ತಿಲ್ಲ ಯಾನೊಂದು ಕೇಂದ್ರ ಮರತೆ ಒಂಜಿ ವೇಳೆ ಯಾನಿರಿಗೆ ಲೈಕ್ ಆಂಡ ಆ. ಏನಾನ್ ಸಬ್ಸ್ಕ್ರೈಬ್ ಮಲ್ಪಲೇವೆ ಬೊಕ ಇರೇ ಬೊರ್ಚಿನ ಶೇರ್ ಮಲ್ಪಲೆ ವಿಜಿನಾನ ಗಂಟೆ ಬೊಟ್ಟಲಿ ಎಂಚಿನ ಯೂಟ್ಯೂಬ್ ಚಾನಲ್ ಅಂಚತ್ತು ರಾಜ ಬೊಕ ಎಂಜಿನ ಒಂಜಿ ವೇಳೆ ಯಾನಿರಿಗೆ ಲೈಕ್ ಅಂಡ ದಾದ ಕೊರ್ಪಾರೆ ಈ ಎಂಕ ಲೈಕ್ ಅಂದ ಯಾನಿಕ್ ದಾದ ಕೊರ್ಪೆ ಅಂದತ ಅಂದ್ರ ರಾಜ. ಯಾನಿಕ್ ಚೈನ್ ಕೊರ್ಪೆ ಹಾ ಸೈಕಲ್ the cycle challenge cycle the ಮಗ ಬೈಕ್ the ಒಬ್ಬ ಹೌದುನ್ನ ಪೂಜಾ ಬೊಕ ಎಂಚಿನ ಬಂಗಾರದ ಮಾರ ಐತಿ ಬಂಗಾರದ ಬಂಗಾರದ ಚೈನ್ ಕೊರ್ಪೆ ಅಣ್ಣ ಆತು ದುನ್ನದ ಹಾ ರಾಜ ಓ. ಈ ರಂಗ್ ಚೈನ್ ಕೊರ್ಪಾರೆ ಅನ್ನ ಯಾನ್ ಒಂಜಿ ವೇಳೆ ಈ ಈ ರಂಗ್ ಒಂಜಿ ವೇಳೆ ಈ ಇಷ್ಟ ಅಂದ ಈ ಅಂಕ ದಾದ ಯಾನಿಕ್ ಇಷ್ಟ ಅಂದ ಈ ಅಂಕ ದಾದ ಕೊರ್ಪದೆ ಈ ರಂಗ್ ಚೈನ್ ಕೊರ್ಪಾರೆ ಅಂದಂದು. ಯಾನಿರಿಗೆ ಚೈನಿ ಕೈನಿ ಕೊರ್ಪೆ ಏತ್ ಈತ್ ಬರ್ಪುಣತ ತಲೆ ಅವು ಅತ್ತನ್ ಚೊರ ಅಂತ ನಾನು ಅವು ಅತ್ತು ಮಾರ ಚೈನ್ ಚೈನ್ ಗೊತ್ತು ನಿಂಕ್ ಚೈನ್ ದೆಂಗದೀಪನತೆ ಅವತ್ತೆ ಬೊಕ್ಕ ಚೈನ್ ಕೊಣತ ಕೊರ್ಪಾಲ ಈ ರೀತಿ ಸೈ ಸಪೂರದ ಕೊಡ್ತಾರೆ ನಾವು ತೋರಿದ ಚೈನ್ ಆತದೆ ಚೈನ್ ಅಂತ ಕೊರ್ಪೆ ಅಂದ ಹೋಲ್ತೀರಿ ನಮ್ಮಲ್ತ ಅಲ್ತ ಅಲ್ತ ನಮ್ಮಲ್ತ ಕಣಪೆ ಅವೇ ಆವ್, ಆವ್. ರಾಜ ಓ ಬೊಕ ಅವು ನಮ್ಮ ಮದಿಮೆ ಆದ ರಾತ್ರಿ ದಾದ ನುಂಡಿಗೆತಿ ಫಸ್ಟ್ ನೈಟ್ ಅವ ಒಂಜಿ ಬೊರ್ಚ ಹೂ ಬೋರ್ಡ್ ಅಣ್ಣ ನೀರು ಪಣ್ಣ ರೆಕಾರ್ಡ್ಲ ಫೋಟೋ ಎತ್ತದು ಹೋಗ್ತಿರಲ್ಪ ಪೊಲೀಸ್ ಆಗಲಿ 10 ಗಂಟೆ ತನಕ ಪೂರ ಬಂದು ದಾಳ ಅಣ್ಣ ಅವ ಪಟ್ಟ ಬೊಕ್ಕಣೆ ಶುರು ಆಪು first night board first night ಬೊರ್ಚಿ board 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 ಐತಿ ಚೊರ ಏ ನಮ್ಮ ನಾಗದಾಸ್ ಅಂದ ಅವು board first night ಒಂಜಿ ಬೋರ್ಡ್ ಐತಿ ಚೊರ ಅನ್ಪದ ಸತ್ಯ ಅನ್ಪ ಐತಿ ಚೊರ ಅನ್ಪದ ಕ್ಷಮಾತಿಕ್ ಮರ್ಲ ಅಂದ ಹೆಂಗ ಐತಿ ಚೊರ ಅನ್ಪದಲ್ಲಿ ಒಂಜಿ ಬನ್ಸುಡು ಉಂಟು ಹೆಂಗ ಐತಿ ಚೊರ ಅನ್ಪದಲ್ಲಿ first night board first night ಬೊರ್ಚಿ board ಮ್ಯಾ ಅಪ್ಪ ನಿಪ್ಪಡು ಒಂಜಿ ಎರಡು ಮೂಜಿ ಮರಲೆಲ್ಲಕ ಪಾತೆ ನಿನ್ನ ಫಸ್ಟ್ ನೈಟ್ ಎನ್ನ ಲಾಸ್ಟ್ ನೈಟ್ ಎಂತಿ ಚೊಲಪಟ್ಟು ಮಾರ ಬೋರ್ಡ್ ಅಂತ ಫಸ್ಟ್ ನೈಟ್ ಬೋಡಾ ಬೋಡಾ ಬೋರ್ಡು. ಅಪ್ಪ ನಾನು ಒರ್ತಿ ಬರ್ಪು ಹೆಂಗ್ ಬೋರ್ಡ್ಗೆ ಹಾಕೊಂಡು ಏನೇ ನಮ್ಮಲ್ಲೇ ತಾರ ರಗಾಲೆಜ್ಜು ಈ ನಿನ್ನ ಅಮ್ಮ ಅಲ್ಲೇ ತಂದತ್ತನ ಏನೇನ ಪಪ್ಪ ಅಲ್ಲೇ ತೊಂದರ್ಪೆ ಎಂಜಿನ ನಮ್ಮೊಂಜಿ ಟೀಮ್ ಮಕ್ಕಳೊಂಜಿ ಟೀಮ್ ಎಂಜಿನೇಕ್ ಲೂಡೋ ಗೊಬ್ಬರ ಯಾತಿ ರತಿ ಯಾನೊಂಜಿ ನಿನ್ನ ಮದ್ವೆ ಅಪ್ಪನಿತೆ ಲೂಡೋ ಗೊಬ್ಬೇರ್ನ ಏ ನನ್ನ ಮದ್ಮೆಂಡ ಲೂಡೋನೆ ಗೊಬ್ಬಡಾತು. ಅದೇ ನಮ್ಮ ಮೊಬೈಲ್ ಲೂಡೋ ಗೊಬ್ಬುಗ. ಮೊಬೈಲ್ ಲೂಡೋ ಗೊಬ್ಬುಗ? ಮೊಬೈಲ್. ಆ, team ಅಂತ. ರಾಜ, ನಮ್ಮ ಇತ್ತೆ ಮದಿಮೆ ಆದ್ಬಕ ಅವು ಕಣ್ಣಣಿ ಬಡಿದು ಮತ್ತೆ ಇತ್ತೆ ಪೋಪೆರತಿ. ಅಂದ, ಅಂದ. ಒಂಜಿ ವಾರ ತಿರ್ಗೊಂದು ಮತ್ತ ಕಣ್ಣಣಿ ಬಡಿದು ಮದ್ಮೆ ಆದ್ ಅಂದ, ಕೂಡ್ಲೆ ಅಂದ, ಅಂದ, ಅಂದ. ಉಬಾರ್ ಗೋಕರ್ಣೋಗ್ ಮತ್ತ ಪಿಂಡ ಬಿಡ್ರನ. ಅವ್ ಹೊಸ ಮದ್ಮೆ ಆದ್ಮೇಲೆ ಮತ್ತ ಪೋಪು ಜರ ಉಬಾರ್ ಗೋಕರ್ಣೋಗ್ ಮತ್ತ. ಅಡೆ ತಿರ್ಗರೆ ಪೋಪಿಜೆ ಮೇನ್ ಹೆಚ್ಚಿನ ಮಲೆ ಇಂಬೆ. ಆ ಮೋಕೆಡ್ ಎಂಕುಲು ಮೋಕೆ ಅಂತೀನಿ. ಆ, ಮೋಕೆ. ಇತ್ತೆ ಪೊನ್ನಲು ಪುರ ಬ್ರೋ ಬ್ರೋ ಅನ್ಪೆ. ಆ, bro. ಅಂಚ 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 ಆವಡೆ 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 ಆವಡೆ. ಅವು ಉಂದದೆ ಓ ಉಬಾರ್ಗೆ ಎಂಜಿನಕ್ಕೆ ಪಿಂಡ ಬಿಟ್ರೆ ಓಪುನ ಉಬಾರ್ ಬರತ್ತವು. ಬೊಕ? ಅವು ಕಾಶ್ಮೀರ ಆಗ. ಕಾಶ್ಮೀರ. ಕಾಶ್ಮೀರ ಆಗ. ಹೌದಾ ಹೇಳಿ? ಅವು ಕಾಶ್ಮೀರ ಡೆಡ್ಡೆ ಅಲ್ಪ ಐಸ್ ಹನಿಮೂನ್. ಹಾ, ಹನಿಮೂನ್ ಕಾಶ್ಮೀರ. ಆ ಜನ ಕಾಶ್ಮೀರ ಹೋಗ್ಬೋದು ನಿದ್ದೆ ಮುಡಿಪು ಬಸ್ ಸ್ಟ್ಯಾಂಡ್ ಮುಟ್ಟ ಎತ್ತುನೇ ಬಂಗು ಕಾಶ್ಮೀರ ಐಸ್ ಬುರ್ನುಗೆ ಮೂಲು ಪಿನ್ನು ತತ್ತದ ಲಂಗ ಏಪ ಬುರ್ನುದು ಯಾನು ಡೇ ಬೊಕ. ಬೊಕ ಬನೋಡು. ವಿಶೇಷ ಮತ. ವಿಶೇಷ. ಈ ಹೆಚ್ಚಿನ ಕುಕ್ಕು. ವಿಶೇಷ ಪನೋಡುದೆ. ಅವು ಅಭ್ಯಾಸ ಮಾರ. ಎಂಚಿನ ಅಭ್ಯಾಸ? ಆದತ್ತ ಮಾತಾಡು. ಎಂಗ್ ಕೊಂಚ ಅಡಿಗೆ ಮಲ್ಪೆರ ಬರಂದು ದಾಲ. ಏರು? ಎಂಗ್ ದಾಲ ಬರ್ಪುಜಿ ಎಂಕ್. ಏರು? ಮದ್ಮೆ ಆಪುನಂದು. ಈ ದಾಲ ಮಂಡೆ ಅನ್ಪುಚ್ಚು. ಹಾ, ಮದ್ಮೆ ನಮ್ಮ ಬೊಕ್ಕೊಂದು ಬೊಗ್ಗಿಡ ಕಣಪಗ. ಓ ಸುಗ್ಗಿ. ಹಾ, ಸುಗ್ಗಿಡ. ಗೊತ್ತಾವು ಈ ದಾಲ ಮಂಡೆ ಅನ್ಪುಚ್ಚು ಏನುಲ್ಲತ್ತ. ಈರಂಜ ಅಲ್ಪರು. ಕಾಲು ಕಾಲಿ ಕುತ್ತ ಕುಳಿ ಅಲ್ಲಾವು. ಹಾ, ದಿಕ್ಕಿ ಹೇಳ್ರಿ. ಗಬೆ ದಿಕ್ಕೆಲ್ಲಿ ಕುಲ್ದ ಖರ್ಚು ಜನ ಓಟ್ ರೊಟ್ಟಿದಲಕ. ಗ್ಯಾಸ್ ಇಜ್ಜಿ. ಗ್ಯಾಸ್ ಇಜ್ಜಿನ ಮಂಡೆ ಅನ್ಪುಚ್ಚಿ ಕಣಕುಂಡತ್ತ. ಇಜ್ಜಿನ ಐಂದೀಕ. ಯಪ್ಪ. ಐದು ಏರು. ಅವು ನಾಲ್ ದಿನ ಓಡವು ಖರ್ಚು. ಒಟ್ಟಿಗೆ ಬೇಪೈಲ. ಅಲ್ಲೇ ದಾಲ ಅಡಿಗೆ ಆಗ್ತಿತ್ತು. ಅದಿಗೆ ಹತ್ತು ಜನ ಉಳ್ಳ ಅವೇ ಬನ್ನಿ. ಇರಾಕ ಬಾರಿ ಗೊತ್ತುನೆ. ಏತು. ಆರ್ ಬ್ಯಾಂಗ್ಳೂರ್ ಪೂರ ಮಲ್ದಿಜ. ಏತು ಏತು ನಮ್ಮನೆದ ಬೋರ್ಡ್ ನಿಕ್. ಈ ರಂಜಲ್ ಮಲ್ದರದು. ಅಂಜಲತ್ತೆ ಅನ್ ಸುಮಾರು ಬಗೆ ಅಂತ. ಹಾ, ನಿಕ್ಕ ಎಂಜಿ ನಂಬರ್ ಬೋರ್ಡ್ ಬೈಪದ ಯಾನ್ ಬೋರ್ಡ್. ದಾದ ಮಾಡುವರು? ಅಂಬಡೆ. ಒಂಜಿ. ಚಟಂಬಡೆ. ಕಟ್ಟೆ. ಪೂರ ಸಾವುದನಿ. ಎದ್ದೆಟ್ಟ ಉಂಡು ಈ ಹೋಟೆಲ್ ಬೋರ್ಡ್ ಕೇರ್ನಾಗ ಅವಳು ಚಟ ಮಾಡಿ ಉಂಡು ಮಂಡಿಯರ. ಅಂಚ ಅಂಬಡೆ ಚಟ್ಟಂಬಡೆ ವಡೆ ಇಡ್ಲಿ ವಡೆ ತೂತು ವಡೆ ಮೆದು ವಡೆ ಮೊಸರು ವಡೆ ತೈರು ವಡೆ ಗೋಲಿ ಬಜ ನೀಲ್ ಬಜ ಬುಲ್ ದಜ ಒಲ್ ತಜ ಬ್ಲಾಸ್ಟ್ ಬಜ ಕೆರಿಂಗೋಟಿ ಕಾಯಿಪೊಡಿ ಬಟರ್ ಜಿಗು ಜುಡು ಅದನ್ನು ಜೋಂಬುಡಿ ದೋಸೆ ತುಪ್ಪ ದೋಸೆ ಮಸಾಲೆ ದೋಸೆ ನೀರು ದೋಸೆ ಉರ್ದು ದೋಸೆ ಮೆತ್ತು ಸಾದ ದೋಸೆ ಗೋಧಿ ದೋಸೆ ರವೆ ದೋಸೆ ಒಟ್ಟೆ ದೋಸೆ ghee rice sada rice white rice boil rice chicken sukka chicken curry chicken saab chicken sambar chicken pulim chicken kebab chicken ಅಮದ chicken rice chicken drums chicken ಬುರ್ಬುರ್ ತೆತ್ತಿ ತೆತ್ತಿ ಬಾಲ್ ತೆತ್ತಿ ಆಮ್ಲೆಟ್ ತೆತ್ತಿ ಸುಕ್ಕ ತೆತ್ತಿ ಚಿಲ್ಲಿ ಚಿಕನ್ ಬಿರಿಯಾನಿ ವೆಟ್ಟಿ ಬಿರಿಯಾನಿ ಸಂತದ ಖರಿಯಾ. ನೆಲ್ಪುರ ಮಲ್ಪೊಡ್ದಂಡ ಲಾಸ್ಟಿಗೆ ಎಂದ ಹೂವೆ ಕರಿಯಾಣಿ. ಆ ನಮ್ನದ ಮತ್ತ ತಿಂಡಿಯಾನ್ ಮಂತ್ ಪಡುವ ಈ ಮಂಡೆ ಚಾನ್ ಕೊಡ್ತಿದೆ. ಆತ ಪೋಯಿ ಗಿಡ. ಎಂಕ್ಲಿನ ನನ ನನ ಎಂಕೊಂಚೂರು ಪೊನ್ನಡ ಒಂಚೂರು ಉಲಾಯ್ಡು ಪಾತೆರ. ಓಲ್ ಉಲಾಯಿ? ಉಲಾಯಿ ರೂಮ್ ದ. ಉಲೈ ಮತ್ತೆ ಹೆಂಗ್ ಬರ್ರೆ ಆಪುಜ. ಹೌದಲ್ಲ ಜಾನ ಮದಿಮೆ ಅಪ್ಪನ ಪೊನ್ನಡ ದುಂಬುದ ಜೀವನದ ಬಗ್ಗೆ ಒಂಚೂರು ಪಾತೆರಂಡು. ಓಲು? ಉಲಾಯಿ. ಏ ವಾಟ್ಸ್ಆಪ್ ನಂಬರ್ ಕೊರ್ಪೆ. ಓ ಸೈಂದವ ಪನ್ನು ಎಂಗ್ ಪೊನ್ನಡ ಪಾತೆರಡು ಒಂಚೂರು ಬೊಕ ಎಲ್ಲ ಮದಿಮೆ ಆಯ್ಬಕ್ಕ ಮರ ಮನದಾನಿ ಡಿವೋರ್ಸ್ ಅವು ಬೇತ ಲವ್ ಉತ್ತನ ಪುರ ಪನ್ಪು ಜರಿತ್ತೆ. ಅತ್ತೆ. ಐಕೆ ಹಂಗ ಪಾತೆರಡು ಉಲಾಯ್ಡು. ಉಲಾಯ್ಡ್ ಪಾತ್ರ. ಉಲಾಯ್ಡು ಪಾತೆರ ಆಪುಂಡು. ಏ ಬೊಚ್ಚಿ. ಉಲಾಯಿ ಪಾತೆರ್ಲೆ ತೊ ದಾಯ್ತ ಅರ್ಬು ಕಟ್ಟುನೆ ಎಂಚ. ಅರ್ಪಿಪ್ಪಡು ಮಾರೆ ಅವತ್ತು ಬಾಡಿಗೆದ ಅಂಗಿಲ ಗುಂಟುಲ ಮಾರವು. ಇತ್ತ ಉಲಾಯಿ ದಾದ. ಆಂಡ್ ಸೇಮೆ ದಡ್ಡೆ ಒತ್ತೀರ್. ಮರಳಿ ಬಾರದೂರಿಗೆ ನಿನ್ನ ಪಯಣ ಪಯಣ ಮರಳಿ ಬಾರದೂರಿಗೆ ನಿನ್ನ ಪಯಣ ಪಯಣ ಹೇಳಲಾಗದ ಮಾತಿನಲ್ಲಿ ಕೇಳಲಾಗದ ಧ್ವನಿಯಲ್ಲಿ ನೋಡಲಾಗದ ಪಾಪ ಪಾಪ ಪಾಪ. ಪಾಪ ಇಪ್ಪಡು ಬಾಡಿಗೆದ ಅಂಗಿಲ ಗುಂಟ್ಲ ಅದಕ್ಕೆ. ಅಣ್ಣ ದಾನೆ ಪೊಣ್ಣು ಇಷ್ಟಾನೆ ಪೊಣ್ಣು ಇಷ್ಟಾನೆ. ತಾಲಿ ಕಟ್ಟುವರಾ? ಮಣಿಪುರ ತಾನೆ ದಾದನ್. ನಾಳೆ ಕೊನೇರ. ಪಾಪ ಅವ್ಳು ಪೆಟ್ಟು ತಿಂದು ನಿಜ ಉಳೈಬೋದು ಹೆಚ್ಚಿನ ಅಂಶ ರಕ್ಕಸನಗಳು ಹಾಕ್ಯಾರಿ ಮೇರೆಗೆ. ಏರ್ ಜನರೇಟರ್ ಸ್ಟಾರ್ಟ್ ಮಾಡ್ತೀವಿ. ಬುಲಿಪುಣ ತಿಳಿಪುಣ ಮಾರಿ ಜನ. ಆಗ ಬರ್ಲಾಗ ಏತಾರ್ದೆ ನನ್ನ ಮಂಗ ಅಂತ ಮದುವೆ ಮಾಡುದು ಆತನು ಮತ್ತೆ ಮತ್ತೆ. ಅಲ್ಲ ನಿಕ್ಕಾನಿ ನಿಕ್ಕಾನಿ ಏತುಗಾರಡು ಪೊಣ್ಣು ತುಪ್ಪ ಸೈತು ಕೊಟ್ಟ ಓಲಾಲ ಒಂಜಿ ಪಾಪದ ಪೊಣ್ಣನು ಮದಿಮೆ ಆತ್ರ ನೀನು ಒಂಜಿ ಲೈಫ್ ಸಟ್ಲಾತು ಅಂದ ಸೈತು ಪೋತ್ನೆ ಎಂಕ ಐಕ್ಯ ಬೇಜಾರ. ಓ ವಿನೋದರ ಇರ್ದ ಅಯ್ಯ ಗಡಿ ಗಡಿ ಜನರೇಟರ್ ಸ್ಟಾರ್ಟ್ ಮಾಡ್ಕೊಂಡು ಸಂತೆ ಮೇಲೆ ಸಾಯ್ತು ಬೊತ್ನೆ ಐಕ್ಯ ಪಂಡ್ಯ ನನ್ನ ಆಂಡಲ ಎಂಗ್ಲ ಪಂಡ ಬೇಜಾರಿ ನಾನು ಪಾತೇನ ಪಾತೇನ ಗೆಪ್ಪುದೀವ ಮರ್ಲ ನೀರು ಮಾತಿರ್ಲಿ ನೇ ನನ್ನ ಉಲಾಲಂಜಿ ಪಾಪದ ಪೊಣ್ಣ ಮದಿಮೆ ಪುಜ್ಜಿ ಇರು ಮಾತಿರ್ಲಿ ನೀವು ಸೈಪೇನ ಅಂದಿತ್ತೆ ಆನ ಆನ ಆನತ ಐಕೆ ಬನ್ನಿ ನನ್ನ ಓಲಾಲಂಜಿ ಪಾಪದ ಪೊಣ್ಣಂತದ್ದು ಮದಿ ಮಾಡು ಗೊತ್ತನತ ನನ್ನ ಮೀನಿ ಎಂಕು ಕಾಲ್ ಮಾಡ್ತಿದ್ದಕ್ಕೆ ಪೊಣ್ಣುಂಡ ಆನುಂಡ ನನ್ನ ಮೀನಿ ಕೇಳು ಸಾಯ್ತು ಮತ್ತೆ ಅಪ್ಪ ಅಲ್ಲಿ ಏತು ಸರಿ ಕೇಳಿ ನಾನೇ ಬರ್ರೆ ಬಲ್ಲೆ ಅನ್ನ ಕೈತಡೆ ಅಲ್ಲ ಕೂಡ ನೀ ಬೇತೆ ಉಲಾನ್ಲ ಉಂಡ ಒಂಜಿ ಅಂತ ನಾನೇನಲ್ಲ ಬಲ ಹಿಂಗೆ ಏ ಒಪ್ಪಡ್ ಬೋಂಬೆ ಒಟ್ಟಿಗೆ ಅವು ಸೈಯಡ್ ಮೂನಿ ಇಲ್ಲಿ ಮೋಣ ಓ ಮೋಣ ಮನಸ್ಸೇ ಕರಗದ ಲೋಕವೇ ಲೋಕವು ಮನಸ್ಸೇ ಕರಗದ ಲೋಕವೇ ಲೋಕವು ಮೋನೆ ಮೀರ ಬೋದಿತ್ತೆ ಇಂಜಿನ ಐಫೋನ್ ಪ್ರೋ 17 ಪ್ರೋನಾ ಚೂರು ಇಡ್ಲಿಗೆ ಚೂರು ಕಲಿಪಾಟ ಇಂಚ ಸ್ಮೂತ್ ಆಪು ಸೂತಾಪ ಜೇಪೆಟ್ ಮರ್ಲ ಇಂಚಿನೆ ಏ ಮೋನ ಒರಿದಿನ ಪುರ ಉಂಡು ಇಂಚ ಒರಿದಿನ ಪುರ ಉಂಡು ಒರಿದಿನ ಆನ್ ಅರ್ಬುಡು ಉಲಾಡಿ ಆನ್ ಒರಿದಿನ ಬಂಗೋಡು ಮಾರ ಪಾಲೆ